ಮದ್ಮೆ ಪನ್ಪಿನವು ಸ್ವರ್ಗದ ಬಾಕಿಲಿಡು ಏಪನೇ ತೀರ್ಮಾನ ಆದುಪ್ಪುಂಡು. ಅವೇನು ನಮ್ಮ ಈ ಭೂಮಿದ ಮಿತ್ತು ಆಚರಣೆ ಮಲ್ಪುವ ಪಂದು ಪನ್ಪೆರು. ಪಂಚ ನಮ್ಮ ಈ ತುಳುನಾಡು ಆಣಾವಡು ಪೊಣ್ಣಾವಡು ಅಕುಲು ಮಲ್ಲಾದು ಜಕ್ಕಡು ಜವನಾದಿಗೆಗೆ ಬಂದಾಗ ಆಣನ ಅಂಚನೆ ಪೊಣ್ಣನ ಕುಟುಂಬದ ಅಪ್ಪೆ ಅಮ್ಮೆ ತಮೆರೆ ತಮ್ಮೆಲೆ ಅಂಚನೆ ಹಿರಿಯರು ಮಾತ ಸೇರೊಂದು ಅಕುಲು ನಮ್ಮಿಂಚಿತಿನ ದೈವ ದೇವರನ್ನು ಸುಗಿತೊಂದು ಪೊದು ಚಾಟೆ ಮಲ್ತದು ನಿಘಂಟು ಮಲ್ತದು ಎಡ್ಡೆ ಲಗ್ನ ಮೂರ್ತುಡು ಅಕಲೆಗೆ ಮದ್ಮೆ ಮಲ್ತು ಕೊರ್ಪೆರು. ಒಂದು ತುಳುನಾಡು ಒರ್ಮೆ ಮಾತಾ ಇಲ್ಲಡು ಮಾತಾ ಕುಟುಂಬಡು ನಡಪುನ ಮದ್ಮೆಂದಾಂಡ ನನ್ನ ಕೆಲವು ಕಡೆಟ್ಟು ಭಾರಿ ತೆಲ್ಪುಡು ಅಲ್ಪಲ್ಪ ಕುಡೊಂಜಿ ನಮನದ ಮದ್ಮೆ ನಡಪುಂಡು, ಅವು ಕುಲೆ ಮದ್ಮೆ. ಅಂದು ಪುದರೆ ಪನ್ಪಿ ಲೆಕ್ಕ ಒಂದು ಜೀವೊಡುಪ್ಪುನ ಕಲ್ನ ಮದ್ಮೆ ಅತ್ತು. ಜೀವ ಬುಡ್ದು ಪೋತಿನ ಪಂಡ ತೀರ್ದು ಪೋತಿನ ಒಂಜಿ ಆಣಗಲ ಅಂಚನೆ ಒಂಜಿ ಪೊಣ್ಣಗಲ ನಡಪುನ ಮದಿಮೆ. ಮದಿಮೆ ತೀರ್ಪೋತಿನ ಕಲೆಗ್ ಆಂಡಲ ಕ್ರಮಕುಲು ಮಾತ ಸೀದ ಮದ್ಮೆದ ಲೆಕ್ಕನೆ ನಡಪುಂಡು. ಅಂಚಿತ್ತಿನ ಒಂಜಿ ಮದ್ಮೆ ಇಂಚಪ್ಪ ಪಡ್ಡೆದ್ರದ ಕೈತಲ್ದ ಕಲ್ಲಟ್ಟೆಡೆ ನಡತು. ಈ ಕುಲೆ ಮದ್ಮೆ ನಡಪುನ ಪಿರೌಡ್ಲ ಒಂಜಾತ್ ನಂಬೊಳಿಗೆಲುಂಡು. ಮದ್ಮೆ ಆವಂದನೆ ಎಲ್ಲಿ ಪ್ರಾಯಡು ಆಣಾವಡು ಪೊಣ್ಣಾವಡು ತೀರ್ಪೋಯೆರಡ ಒಂತೆ ಕಾಲೋರ್ದು ಬೊಕ್ಕ ಪಂಡ ಅಕುಲು ಜವನಾದಿಗೆ ಬರ್ಪನಂಚಿತ್ತಿನ ಪೊರ್ತುಡು ಆ ಇಲ್ಲಡು ದುಂಬುಗು ನಡಪುನ ಮದ್ಮೆಲೆಗ್ ಅವು ಮೆಗ್ದಿನ ಪನ ಅತ್ತಂದನ ಮೆಗ್ಗೆನ ಮನೆ ಉಪ್ಪರೆ ಅವು ಅತ್ತಂದಂಡ ಇಲ್ಲಡು ಬೇತೇರ್ನಲ ಮದ್ಮೆ ಆಪಿನಂಚಿತ್ತಿನ ಪೊರ್ತುಡು ಅಕಲೆಗ್ ತೊಂದರೆ ಕೊರ್ಪೆರು ಪನ್ಪಿನ ನಂಬೊಳಿಗೆ ಉಂಡು. ಕೆಲವು ಕಡೆಟ್ಟು ಸೈತಿನ ಕುಲು ಜೀವಡಿತ್ತಿನ ಕಲ್ನ ಮೇಟು ಬರ್ಪಿನಲ ಉಂಡು. ಅಂಚ ಪ್ರಶ್ನೆಡಿಕೆಂದು ತೂನಗ ಸೈತಿನ ಕಲ್ನ ಉಪದ್ರ ಕಮ್ಮಿ ಆವಡುಂದಾಂಡ ಅಕಲೆಗ್ ಕುಲೆ ಮದ್ಮೆ ಮಲ್ಪುಡು ಪಡೆದು ತೋಜಿದು ಬರ್ಪುಂಡು. ಅಂಚಾದು ಒರಿ ಸೈದಿನ ಆಣಗ್ ಕುಡೊಂಜಿ ಓಲಾ ಇಲ್ಲಡು ಮದ್ಮೆ ಆವಂದೆ ಸೈದಿನ ಪೊಣ್ಣನ ತೂದು ಗುರ್ಕಾರ್ರು ಹಿರಿಯಾಕುಲು ದುಂಬುಡುತ್ತುದು ಮದ್ಮೆ ಮಲ್ಪುನ ಕ್ರಮ ನಮ್ಮ ತುಳುನಾಡು. ಕೆಲವು ಸೈದಿನ ಕುಲೆ ಜೀವೊಡಿತ್ತಿನ ತನ್ನ ಮೆಗ್ಗೆನನ ಮೆಗ್ದಿನನ ಅತ್ತಂದಂಡ ಇಲ್ಲದ ಬೇತೇರ್ನಂಡಲ ಮೇಟು ಬತ್ತದು ಮದ್ಮೆ ಮಲ್ತು ಕೊರ್ಲೆ ಪನ್ಪಿನಲ ಉಂಡು. ಅವ ತಂದೆ ಇಂಚಿತ್ತಿನ ಜಾಗಡು ಇಂಚಿತ್ತಿನ ಕುಟುಂಬಡು ತನ್ಕು ಬೋಡಾಪಿನಂಚಿತ್ತಿನ ಆ ಪೊಣ್ಣು ಕುಲೆ ಅತ್ತಂದಣ್ಣ ಆಣು ಕುಲೆ ಉಂಡು ಪನ್ಪಿನೆಲ್ಲ ಪಂತಿನ ಕಥೆಲ ಈ ನಮ್ಮ ತುಳುನಾಡು ನಡೆದಿದೆ. ಈ ಕುಲೆ ಮದ್ಮೆಲ ಸೀದ ಮದ್ಮೆದ ಕ್ರಮೊಟ್ಟೆ ನಡಪುಡು. ಕೆಲವು ಕಡೆಟ್ಟು ಆಣನ ಪೊಣ್ಣನ ಮಣ್ಣುದ ಮೂರ್ತಿನ ಮಲ್ತದು ಮದ್ಮೆ ಮಲ್ತಿರುಂದಾಂಡ ನನ ಕೆಲವು ಕಡೆಟ್ಟು ರಡ್ಡು ತಾರೆದ ದೈಕ್ ಮದ್ಮೆ ಮಲ್ಪುನ ಕ್ರಮಲ ಉಂಡು. ಕೂಡ ಕೆಲವು ಜಾಗಲೆಡು ಆಣು ತಿಪ್ಪಿ ಬೊಕ್ಕ ಪೊಣ್ಣು ತಿಪ್ಪಿಗೆ ಮದ್ಮೆ ಮಲ್ಪುನ ಅಂಚೆನೆ ನನ್ನ ಬೇತೆ ಕಡೆಟ್ಟು ಮಣೆಟ್ಟು ಇಜ್ಜಿಂದಾಂಡ ಕುರ್ಸಿಡು ಆಣನ ಪೊಣ್ಣನ ತುತ್ತೈತ ಪಂಡ ಸೀರರಾಕೆ ಪಂಚೆ ಅಂಗಿ ಉಂದೆನ್ಪುರ ದೀದು ಐತ ಮಿತ್ತು ಕಾಜಿ ಕರ್ಯಾಣಿ ಮೂಕುತಿ ಉಂದೆನ್ಪುರ ದೀದು ಮದ್ಮೆ ಮಲ್ತು ಕೊರ್ಪಿನ ಕ್ರಮಲ ಉಂಡು. ಆಣು ಪೊಣ್ಣಗ್ ಮೂರ್ತ ಮಲ್ಪುನ ಕಂಚಿ ದೀಪಿನ ದಿಬ್ಬಣ ಬೋಪಿನ ದಿಬ್ಬಣ್ಣನು ಎದುಕೊನ್ನ ದಾರೆದ ಮಣಿಟ್ಟು ಕುಲ್ಲಾವ್ನ ಪೂತಮಾಲೆ ಪಾಡುನ ಕರಿಯಣಿ ಕಟ್ಟುನ ದಾರೆ ಎರವನ ಅಂಚೆನೆ ಆರತಿ ದೆರ್ಪುನ ಒಣಸು ಬಲಸುನ ಪೊಣ್ಣನು ಅಪ್ಪೆಲೆಡೆ ಕಡಪುಡ್ನ ಆಣು ಪೊಣ್ಣನ ರಾತ್ರಿಡು ಒಂಜೆ ಅದೆಟ್ಟು ದೀಪಿನ ಮಾತ ಕ್ರಮಕುಲ್ಲ ನಿಜ ಮದ್ಮೆದ ಲೆಕ್ಕನೆ ನಡಪುಂಡು. ಅಂಡ ಕುಲೆ ಮದ್ಮೆ ಪಗೆಲ್ಡು ನಡಪುಜಿ, ಅವು ರಾತ್ರಿಡ್ ನಡಪುಂಡು. ಇನಿ ಪಡ್ಡೆದ್ರದ ಕಲ್ಲಟ್ಟೆ ನಡತಿನ ಒಂಜಿ ಮದ್ಮೆದ ಒಂಜಾತ್ ತೂಪರಿಕೆ ನಿಕಲ ದುಂಬದಿ ಕಡ್ದಿ ಒಂದುಲ್ಲ. ಸುಜಾತ ಬೊಕ್ಕ ವಾಸು ಅಂಚನೆ ವನಿತಾ ಬೊಕ್ಕ ಗೋವಿಂದ ಮೊಕಲೆಗೆ ನಡತಿನಂಚಿತ್ತಿನ ಈ ಕುಲೆ ಮದ್ಮೆ ಇತ್ತೆ ನಿಕಲ ದುಂಬದಿ ಕಡು. ಮನುಷ್ಯ ಜನನುಗು ಬತ್ತಿ ನಡಬೊಕ್ಕ ಆಯನ ಜೀವನ ಸಂಪೂರ್ಣ ಆವಡ ಪಣದಾಂಡ ಮದ್ಮೆ ಪನ್ಪಿನಂಚಿತ್ತಿನ ಕ್ರಮ ಸಾಂಪ್ರದ ಬೈದಿನಂಚಿತ್ತಿನ ವಿಷಯ. ಈ ಮದುಮೆಡು ಮೂಜಿ ವಿಧ. ಒಂಜಿ ತೊಟ್ಟಿಲ್ದ ಮದುಮೆ, ತೊಟ್ಟಿಲ್ದ ಬಾಲೆ ಬಾಲೆ ತೊಟ್ಟಿಲ್ದೆ ಉಪ್ಪುನಗ ಮಲ್ಪುನಂಚಿತ್ತಿನ ಒಂಜಿ ಮದುಮೆ. ಅವು ದಾನೆ ಅಂತನ ಪಂಡ ಬೊಕ್ಕ ಬೊಕ್ಕ ದುಂಬು ಅವು ಬಾಲೆ ಒವ್ವಾಂಡ್ಲ ತೀರ್ಪು ಪಣದಾಂಡ ಕಷ್ಟ ಆಪುಂಡು, ಅಗಲಿಗೆ ದಾದಂದೇ ಗೊತ್ತಾಪುಜಿ ಜೀವನ. ಐಕ್ ಬೋಡ ಅದು ಇತ್ತು ದುಂಬುದ ಕಾಲೋಡು ಅವು ಇತ್ತಂಡಲ ಇತ್ತೆ ಅವೇನು ಉಂತಾದು ಐಟ್ ಬೊಕ್ಕ ಕೈದಾರೆ ಪಣಪುನಂಚಿತ್ತಿನ ನನೊಂಜಿ ವಿಧ ಮದುಮೆ. ಅವು ದಾರೆ ಮೈತಿ ಕೋರ್ಪಿನಿ. ನನೊಂಜಿ ಬುಡುದಾರೆ ಪಣದು. ಬುಡುದಾರೆ ಪಣಂಡ ಮದುಮೆ ಆಯ್ನ ಹಿಡ್ದು ಬೊಕ್ಕ ಕಂಡನೆ ಅಥವಾ ಬುಡೆದಿ ಒಂಜಿ ವೇಳೆ ಸೈತ ನಿಧಾನ ಆಯರು ಪಂಡ ಪಣದಂಡ ರಡ್ನೇ ಮದುಮೆ ಮಲ್ಪುನೈಕ್ ಬುಡುದಾರೆ ಅಂದ್ ಪಣ್ಪೆರ್. ಇಂಚಿತ್ತಿನ ಈ ಮೂಜಿ ಮದುಮೆ ಒಂಜಿ ವೇಳೆ ಜೀವಿತಾವಧಿಡ್ ಮದುಮೆ ಆವಂದೇನೆ ತೀರ್ಪೋಂಡು ಪಣದಾಂಡ ಅಕಲೆಗ್ ಮಲ್ಪುನ ಅಂಚಿತ್ತಿನ ಮದುಮೆಗ್ ಮದುಮೆಗ್ ಪ್ರೇತ ಮದ್ಮೆ ಅಥವಾ ಕುಲೆ ಮದ್ಮೆ ಅಂತ ಪಣ್ಪೇರು. ಇನಿ ನಮ್ಮ ದಾದ ಮಲ್ತೊಂದುಲ್ಲ ಪಂಡ ಮೂಲು ಈ ಇಲ್ಲಡು ಗೋವಿಂದ ಪಣ್ಪುನಂಚಿತ್ತಿನ ಒಂಜಿ ಆಣ್ ತೀರ್ಪೋದು ಮಸ್ತ್ ಸಮಯ ಬೊಕ್ಕ ಇತ್ತೆ ಮದುಮೆ ಮಲ್ಪೊಡು ಪನ್ಪುನಂಚಿತ್ತಿನ ವಿಚಾರಕ್ಕೆ ಬೈದನು. ಎಂಚ ಪಂಡ ಅಕಲ್ನ ಕಿರಿಯರ್ನಕುಲು ಅಥವಾ ಇಲ್ಲಡಾಪಿನ ಮಾತ ಶುಭ ಕಾರ್ಯಗುಲ ತೀರ್ಪೋಯಿನ ಅಕಲ್ದು ಉಪದ್ರ ಆಪಿನಕ್ಕೆ ಬೋಡಾದು ತಡೆ ಆಪಿನಕ್ಕೆ ಬೋಡಾದು ಮಲ್ಪುನಂಚಿತ್ತಿನ ಒಂದೊಂಜಿ ಕ್ರಮ ಅಂಚಾದ ಬೋಡಾದ. ಇನಿ ಈ ಇಲ್ಲಡು ಗೋವಿಂದ ಪನ್ಪುನಂಚಿತ್ತಿನ ಆಣಗ್ ಮದುಮೆದ ಕಾರ್ಯಕ್ರಮ ಕೋಡದಾತ ದಿನೊಟ್ಟು ಮೂಲು ಮದಿರಂಗಿ ಶಾಸ್ತ್ರಲ ಆತಂಡು. ಇನಿ ಈ ಮದುಮೆ ಮಲ್ಪುನಂಡ ರಾತ್ರಿದ ಪೊರ್ತು ಮಾತ್ರ ಮಲ್ಪುನು. ಅಂಚಾದ ಬೋಡಾದು ಐಟ್ ಮೂಜಿ ವಿಧ ಉಂಡು. ಒಂಜಿ ಕುಂಟುಡು ಪಾಪೆ ಮಲ್ಪಿನಿ ಮಲ್ತದ ಮದುಮೆ ಮಲ್ಪುನು, ಅಥವಾ ಅರಿತ ಹಿಟ್ಟು ಮಲ್ತದ್ದು ಐಟ್ ಪಾಪೆ ಮಲ್ತದ್ದು ಮದುಮೆ ಮಲ್ಪುನು, ಅಥವಾ ಇಂಚ ಮಣ್ಣದ ಮೂರ್ತಿ ಮಲ್ತದ್ದು ಮದುಮೆ ಮಲ್ಪನು. ಮದುಮೆದ ಪೂರ ಕ್ರಮ ನಮ್ಮ ಜೀವಿತಾವಧಿಡು ನಮ್ಮ ಅದ ಮಾತ ವಾರೀತಿಡು ಪೂರ ಕ್ರಮಕ್ಕುಲೇನು ಮಲ್ಪುವನ ಅಂಚನೆ ಮಾತ ಕ್ರಮನ್ಲ ಮಲ್ಪುನು. ಕಡೆಕಾದು ಪೂರ ಕ್ರಮಕ್ಕುಲು ಪೂರ ಆಯ್ನ ಹಿಡ್ದು ಮದುಮೆ ದಾರ ಮೈತದ ಕೂರ್ನ ಹಿಡ್ಬೊಕ್ಕ ಅಕಲೆನ್ ಮದುಮಲೆನ್ ಮದುಮಯನ್ ಕೋಣೆಡು ಪಾಡುನ ಕ್ರಮಲ ಉಂಡು. ಅವೇನು ಇಂಚ ಪನ್ನಂಡ ಪಜೆ ಪಾಡ್ದು ಅಕಲ್ನ ದಾರೆದ ಸೀರೆ ಬೊಕ್ಕ ದಾರೆದ ಆಣನ ಅಂಗಿ ಕುಂಟುದ ಆ ದೋತಿಗೆ ಗಂಟು ಪಾಡ್ದು ಆ ಪಜೆಟ್ ಪಾಡ್ದು ಬಾಕಿಲ್ ಪಾಡ್ದು ಬಿಡ್ತೀನಿ. ಇಂಚಿತ್ತನ ಕ್ರಮಲ ಉಂಟು. ಬೊಕ್ಕ ಆ ಮೂರ್ತಿನ ಪರಪುನ ನೀರುಡು ವಿಸರ್ಜನೆ ಮಲ್ಪುನು. ಒಂದು ತೀರ್ಪೋಯಿನಕಲಿಗೆ ಮಲ್ಪುನ ಅಂಚಿತ್ತನ ಮದುಮೆ ಸಾಮಾನ್ಯವಾದ ಒಂದು ಪರ ಆಟಿ ತಿಂಗಳು ಆಪಿನ ಜಾಸ್ತಿ ಅಥವಾ ಪಿತೃಪಕ್ಷಡು ಆಪಿನ ಜಾಸ್ತಿ. ಈ ಕಾರ್ಯಕ್ರಮವನ್ನು ಶುರು ಮಲ್ಪೊಡು ದುಮ್ಮು ನಮ್ಮ ದೇವರನ ದೈವ ದೇವರನ ಪುರ ಪ್ರಾರ್ಥನೆ ಮಲ್ಪರ ಉಂಡು. ಇಲ್ಲದ ಇಲ್ಲದ ಇಪ್ಪನಂಚಿನ ಗುರಿ ಹಿರಿಯರಿಗೆ ಮಾತ್ರ ಪ್ರಾರ್ಥನೆ ಮಲ್ತು ಶುರು ಮಲ್ಪುನಂಚಿನ ಕ್ರಮ ಇತ್ತೆ. ತುಳಸಿ ಕಟ್ಟದ ಎದುರುಡು ಪ್ರಾರ್ಥನೆ ಮಲ್ಪುನು. ಈ ಸಂಸಾರದ ಮಾತ ಹಿರಿಯರ್ನಕುಲು ಪೊದ್ದೆ ಇಷ್ಟರ್ನಕುಲು ಲೆತಬೈದನಂಚಿತನ ಬಿನ್ನೆರ್ನಕುಲು ಗ್ರಾಮದಕುಲು ಮಾತೆರ್ಲ ಇತ್ತೊಂದು ಪಡುಬಿದ್ರಿ ಸಾವಿರ ಸೇಮೇನು ಆಳೊಂದು ಬರ್ಪಣಂಚಿತ್ತನ ಮಹಾಗಣಪತಿ ಮಹಾಲಿಂಗೇಶ್ವರ ದೇವರ ಪ್ರಾರ್ಥನೆ ಮಲ್ತೊಂದು ಕಲ್ಲಮಂಟದ ಉಳ್ಳಾರ್ದು ಉದಿತ್ತು ಬತ್ತಿನಂಚಿತನ ಬೆರ್ಮೆರನ್ ನೆನೆತೊಂದು ಅವೇ ರೀತಿ ಈ ರಾಜ್ಯ ಸಾರಮಾನ್ಯ ದೇವರನ್ಲ ನೆನೆತೊಂದು ಎಂಕುಲು ನಮ್ಮೊಂದು ಬತ್ತಿನಂಚಿತನ ಕೆಮಲಾಜ ಬ್ರಹ್ಮರು ಚಾಮುಂಡೇಶ್ವರ ದೇವರು ನಾಗದೇವರು ರಕ್ತೇಶ್ವರ ದೇವರು ಅವೇ ರೀತಿ ನಂದೀಶ್ವರ ದೇವರು ಮೂವರು ಮುಗ್ಗೇಲು ತಂಗಡ ತೆನ್ಮನಿಗೆ ಜುಮಾ ಜುಮಾದಿ ಮಂಟೆ ಕತ್ತಲಗಾಣದ ಗುಳಿಗೆನು ನೆನೆತೊಂದು ಅವೇ ರೀತಿ ಇಲ್ಲಾಡು ಉಪ್ಪುನಂಚಿತನ ಮಾತ ಗುರಿ ಹಿರಿಯನ್ಲ ಈ ಸಂದರ್ಭ ನೆನೆತೊಂದು ಮಲ್ಪುನಂಚಿತನ ಪ್ರಾರ್ಥನೆ. ಈ ಇಲ್ಲಾಡು ಕರಿದು ಪೋಯಿನಂಚಿತನ ಗೋವಿಂದ ಪನ್ಪಿನ ಆಣಗ್ ನಿಕಲು ಬುದ್ಧಿ ಪುಟ್ಟ ಲೆಕ್ಕ ಕೋಡದಿ ದಿನೊಟ್ಟು ಮದಿರಂಗಿ ಶಾಸ್ತ್ರನು ಮಲ್ತದಾಂಡು. ಈ ಇನಿತಾತ ದಿನೊಟ್ಟು ಈ ಬಯ್ಯದ ಪೊರ್ತುಡು ಮಲ್ಪುನಂಚಿತನ ಆ ಒಂಜಿ ಮುಹೂರ್ತ ಶೇಷಪಾಡ್ನಂಚಿತನ ಕ್ರಮ ಹಿರಿಯರ್ನಕುಲು ಮಲ್ತೊಂದು ಬೈದಿನ ಪ್ರಕಾರ ಆ ಶೇಷಪಾಡ್ನಂಚಿತನ ಕ್ರಮಟು ಸರ್ವ ರೀತಿದ ಹೆಚ್ಚು ಕಡಿಮೆ ಎಂಕಲ್ಡ ಬರಂದಿ ಲೆಕ್ಕ ಪೊರ್ಲುಡು ಆಪಿನ ಕೆಲಸನು ಪೊರ್ಲುಡು ಮಲ್ತದು ಎಂಕಲ್ ಜತ್ತಿ ಕೆಲಸನು ಮಿತ್ತ ಮಲ್ಪೋಡು ಬಂದು ಪ್ರಾರ್ಥನೆ ಮಲ್ಪು. ಅದೇ ರೀತಿ ಆ ಗೋವಿಂದ ಪನ್ಪನ ಆಣ್ ಅರ್ನ ಬಾವೆ ಮೋಹನ್ ಮೇರ್ನೊಟ್ಟಿಗೆ ಬತ್ತದು ಮಲ್ತನಂಚಿತನ ಆ ಮೂರ್ತಿಡು ಆಹ್ವಾನ ಆವಡು ಪಂಡದಿಲ್ಲ ಎಂಕಲ್ ಕೇನೊಂದಿಲ್ಲ. ಅಪಂಡ ಬಾರ್ಕೂರು ಪತ್ತಿನ ಮಂಗಳೂರು ಮುಟ್ಟ ಲೆತ್ತ ಬೈದಿನಂಚಿತನ ಬಿನ್ನೇರು ಕುಟುಂಬ ಸಂಸಾರದಕುಲು ಪೊದ್ದೆ ಇಷ್ಟೇರು ಸರ್ವೇರಡಲ ಮದುಮಯನ ಶೇಷವಕುಲ್ಲ ಉಂಟು ಮದುಮಯನ ಶೇಷವಕುಲ್ಲ ಉಂಟು ಅರ್ನ ಬಾವಿ ಕುಲ್ಲವೆ. ಅಪಗಂಡ 10 ಸರ್ವೇರಡಲ ಕಂಚಿ ದೀಪೆ ಕಂಚಿ ದೀಪೆ ಕಂಚಿ ದೀಪೆ. ಅಪಗಂಡ ಲೆತ್ತು ಬೈದಿನ ಬಿನ್ನೇರ ಬಿನ್ನೇರಡ ಪೊದ್ದೆ ಇಷ್ಟೆರಡ ಬಂದು ಬಿಂತೆರಡ ಮಾತೆರಡಲ ದೀನಂಚಿತನ ಕಂಚಿತನ ಏರವೆ ಏರವೆ ಕಂಚಿನ ಏರವೆ ಕಂಚಿನ ಏರವೆ. ಅವೇ ರೀತಿ ಮದುವೆ ಮದುಮಯನ ಬಾವೆ ನಂಚಿನ ಮೋನೆ ಮದುಮಯನ ಲೆಕ್ಕವೇರು ಮದುಮಯನ ಲೆಕ್ಕವೇರು ನಾನು ದಿಬ್ಬನ ಪಿಕ್ಕಿದ್ದರು. ಸರಾರಿ ನಿಜ ಕುಂಜೊರ್ದು ಪೆಜ ಕೊಂಜೋಗು ದಿಬ್ಬಣ್ಣ ಬರ್ಪುಂಡು ಏ ಸರಾರಿ ಸರಾರಿ ನಿಜ ಕುಂಜೊರ್ದು ಪೆಜ ಕೊಂಜೋಗು ದಿಬ್ಬಣ್ಣ ಬರ್ಪುಂಡು ಏ ಸರಾರಿ ಸರಾರಿ ಕಬ್ಬನ್ ತೊಟ್ಟು ದಿಬ್ಬಣ್ಣ ಬರ್ಪುಂಡು ಬರ್ಪುಂಡು ಏ ಸರಾರಿ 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 ಸರಾರಿ. ಪಗಂಡ ಕೂಡಿಗುಟ್ಟಡು ಬಾರ್ಕೂರ್ದು ಮಂಗಳೂರು ಮುಟ್ಟ ಪೊದ್ದೆ ಇಷ್ಟೆರಡ ಬಂಧು ಮಿತ್ರರೆಡ ಗೋವಿಂದ ಪಣ್ಪನ ಮದ್ಮಯನ ಮದ್ಮಯ ಕೊರ್ಪನ ಚಿತ್ತನ ದಾರದ ಸೀರೆ ವನಿತ ಪನ್ಪಿನ ಪೊಣ್ಣಗ್ ದಾರೆ ಸೀರೆ ಕೊರ್ಪೇರು ದಾರೆ ಸೀರೆ ಕೊರ್ಪೇರು ದಾರೆ ಸೀರೆ ಕೊರ್ಪೇರು. ಅದೇ ರೀತಿ ವಾಸು ಪನ್ಪಿನ ಆಣನ ಪರವಾದ ಸುಜಾತ ಪನ್ಪಿನ ಪೊಣ್ಣಗ್ ದಾರೆ ಸೀರೆ ಕೊರ್ಪುಂಡು ದಾರೆ ಸೀರೆ ಕೊರ್ಪುಂಡು ದಾರೆ ಸೀರೆ ಕೊರ್ಪುಂಡು. ಅಪಗಂಡ ಪೊದ್ದೆರಡ ಪೊದ್ದೆ ಇಷ್ಟೆರಡ ಬಂಧು ಮಿಸ್ ಮಿತ್ರ ಎರಡ ಅದೇ ರೀತಿ ಕಾಪದ ದಿಬ್ಬಣಿಗೆ ಎರಡ ಗುರ್ಕಾರ್ಲೆಡ ಕಲ್ಲಟದ ಆಣನಗಡೆತ ದಿಬ್ಬಣಿಗೆ ಎರಡ ಮಾತೆರಡಲ್ಲ ಮದ್ಮೆ ಮದ್ಮಲೆಗ್ ಪೂತಬಾಲೆ ಭಗತ್ತನುವೇರು ಪೂತಮಾಲೆ ಭಗತ್ತನುವೇರು ಪೂತ ಪೂತಮಾಲೆ ಭಗತ್ತನುವೇರು. ಈ ಕುಲೇಕಲ್ನ ಮದ್ಮೆ ಆಪಿನೈಟ್ ಈನ ಜೀವ ಜೀ ಅಗಲು ಒಂದು ವೇಳೆ ಜೀವಂತ ಒಪ್ಪುನಗಲ ತೀನ ಮದ್ಮೆ ಆಪುಂಡು. ಅವೇ ಪ್ರಕಾರ ಮಾದಿಂಗಿದ ಕ್ರಮಲ ನಡಪುಂಡು, ಮೂರ್ತದ ಕ್ರಮಲ ನಡಪುಂಡು, ಅಂಚನೆ ದಾರದ ಕ್ರಮಲ ನಡಪುಂಡು, ಅಂಚನೆ ಕರೇಣಿ ಕಟ್ನಲ ಕ್ರಮ ನಡಪುಂಡು. ಈನ ನಮ್ಮ ಹಿಂದೂ ಪದ್ಧತಿದು ವಾವಾ ಕ್ರಮಕ್ಕಳು ನಡಪು ಅಂಚನೆ ಈ ಕುಲೇಕಲ್ನ ಮದ್ಮೆಡ್ಲ ಆ ಪೂರ ಸಂಪ್ರದಾಯ ನಡತೊಂದಿಪ್ಪುಂಡು. ಅಂಚೆ ಅದು ಇನಿ ಎತ್ತೋ ಕಡೆಟ್ ಈ ಸಂಪ್ರದಾಯ ಪುಲ ಪೂರ ಅಳಿಯೊಂದು ಬರೊಂದುಂಡು. ಒಂಜಿ ರೀತಿ ತೂವರೆ ಪೊಣ್ಣ ತೂವನಗ ಒಂದು ವೈದಿಕ ಸಂಪ್ರದಾಯ ತೋಜುಂಡಲ ಒಂದು ವೈದಿಕದ ಸಂಪ್ರದಾಯ ಅತ್ತೆ ಶುದ್ಧ ನಮ್ಮ ಈ ಮಣ್ಣದ ಸಂಪ್ರದಾಯ, ಈ ಮಣ್ಣದ ಸಂಸ್ಕೃತಿ. ಜನಪದ ಕೆಲವು ಅಧ್ಯಯನಕಾರ್ಯರ ಪ್ರಕಾರ ಈ ಸಂಪ್ರದಾಯ ವೈದಿಕದ ಪಂಪಿನ ಉಂಡು. ಆಂಡ ಕೆಲವೊಂದು ಜಾತಿ ಕೆಲವೊಂಜಿ ಜಾತಿ ಕಟ್ಟಡು ಇಂಚಿನ ಸಂಪ್ರದಾಯ ಇನಿಕಲ ನಡುತ್ತೊಂದುಂಡು, ಕುಡಲ ನಡಪರೆ ಸಾಧ್ಯತೆ ಉಂಡು. ಅಂಚದು ಇನಿ ಪಡುಬಿದ್ರಿಡು ಶಿವ ಸಂದೇಶ್ ಪನ್ಪಿನ ಇಲ್ಲಡು ವಾಸು ಪನ್ಪಿನ ಅಣಗ್ ಕಾಪು ಗ್ರಾಮದ ಸುಜಾತ ಪನ್ಪಿನ ಪೊಣ್ಣನು ದಾರೆ ಮಲ್ತು ಕೊರಿಯರು. ಅಂಚನೆ ಮುಲ್ತ ವನಿತಾ ಪನ್ಪಿನ ಪೊಣ್ಣನು ಈ ಇಲ್ಲದ ಬರಿತನೆ ಅಗಲನೆ ಮುಟ್ಟ ಸಂಬಂಧ ಆಯಿನ ಗೋವಿಂದ ಪನ್ಪಿನ ಆಣಗ್ ದಾರೆ ಮಲ್ತು ಕೊರಿಯರು. ಅಪಗಂಡ ಕೂಡಿಗುಟ್ಟೋಡು ಪತ್ತು ಸರ್ವೆರಡಲ ಬಂಧು ಮಿತ್ರರೆಡ ಅದೇ ರೀತಿ ಕುಟುಂಬಸ್ಥರಡ ಪಡುಬಿದ್ರಿದ ವನಿತಾ ಪಣ್ಪಿನ ಪೊಣ್ಣನು ಗೋವಿಂದ ಪಣ್ಪಿನ ಆಣಾಗ್ ದಾರೆ ಮೈತಿ ಕೊರ್ಪೇರು ದಾರೆ ಮೈತಿ ಕೊರ್ಪೇರು ದಾರೆ ಮೈತಿ ಕೊರ್ಪೇರು. ಅಪಗಂಡ ಪೊದ್ದೇಶ್ ಎರಡ ಬಂಧು ಮಿತ್ರ ಎರಡ ಕಾಪುದ ಸುಜಾತ ಪಣ್ಪಿನ ಪೊಣ್ಣನು ವಾಸು ಪನ್ಪಿನ ಅಣ್ಣಗ್ ದಾರೆ ಮೈತಿ ಕೊರ್ಪೇರು ದಾರೆ ಮೈತಿ ಕೊರ್ಪೇರು ದಾರೆ ಮೈತಿ ಕೊರ್ಪೇರು. ಹಾಂ ಅಪಗಂಡ ಅಪಗಾಂಡ ವಾಸು ಪನ್ಪಿನ ಮದ್ಮಯನ ಪರವಾದ್ ಅರ್ನ ತಂಗಡಿ ಸುಜಾತ ಪನ್ಪಿನ ಆಣ ಮದ್ಮಲೆಗ್ ಕರಿಮಣಿ ಕಟ್ಟುವೇರು ಕರಿಮಣಿ ಕರಿಮಣಿ ಕಟ್ಟುವೇರು ಕರಿಮಣಿ ಕಟ್ಟುವೇರು. ಇತ್ತೆ ಗೋವಿಂದೆ ಪನ್ಪಿನ ಮದ್ಮಯನ ಪರವಾದ್ ವನಿತಾ ಪನ್ಪಿನ ಚಿತ್ತನ ಮದ್ಮಲೆಗ್ ಗಿರಿಜಕ್ಕ ಕರಿಮಣಿ ಕಟ್ಟುವೇರು ಕರಿಮಣಿ ಕಟ್ಟುವೇರು ಕರಿಮಣಿ ಕಟ್ಟುವೇರು. ಆರತಿ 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 ದಿವ್ಯ ಚೆಲುವಿಗೆ ಆರತಿ ಭವ್ಯ ಸೊಗಸಿಗೆ ಆರತಿ ಆರತಿ ಆರತಿ. ಅಂಚ ಇತ್ತೆ ದಾರೆದಾನಿ ನಮ್ಮ ಜೀವಂತೊಪ್ಪನಗಲ ಮದ್ಮೆಡು ಆಣು ಪೊನ್ನಗದ ಮಾಲೆ ಅಥವಾ ಕರೆಮಣಿ ಕಟ್ಟು ಮಂದಾಂಡ ಮೂಲು ಆಣನ ಪರವಾದ ಆಣನ ಪಲ್ದಿ ಇಜ್ಜಿನ ತಂಗಡಿ ಅಗಲು ಎದುಕೊನ್ಯ ಮದ್ಮಲೆಗ್ ಕರಿಯಮಣಿ ಕಟ್ನ ಅಥವಾ ಹಾರ ಪಾಡ್ನ ಕ್ರಮ ನಡುತ್ತೊಂದುಂಡು. ಅಂಚನೆ ಈ ಪೂರ ಸಂಪ್ರದಾಯ ಇನ್ಬೊಕ್ಕ ಅಗಲೆಗ್ ಒಣಸು ಬಳಸ್ನ ಕ್ರಮ ಉಂಡು. ಪೂರ ಗುರು ಹಿರಿಯರಿಗೆ ಉಲ ಹಿಡಿತಿನ ಗುರು ಹಿರಿಯರಿಗೆ ಅಗಲೆಗಲ್ಲು ಅಗೆಲು ಮಿತ್ತಡಿ ಬಳಸುದು. ಅಬೇಡು ಬೊಕ್ಕ ಮೂಲು ಮದ್ಮಲ್ ಮದ್ಮೆಗೆ ಪಾರ್ದಿನ ಮದ್ಮದ ಚಪ್ಪರೊಡೆ ಒಣಸು ಬಳಸ್ನ ಕ್ರಮ ಉಂಡು. ಕುಟುಂಬ ಸಂಸಾರದ ಕಲ್ಡ ಬಂಧು ಮಿತ್ರೆರಡ ಬಿನ್ನೆರಡ ದಿಬ್ಬಣಿಗೆರಡ ಮಾತೆರಡಲ ಕಂಚಿದೀಪೆ ಕಂಚಿದೀಪೆ ಕಂಚಿದೀಪೆ. ಎತ್ತು ಬಿನ್ನೆರಡ ಪೊದ್ದೆ ಇಷ್ಟೆರಡ ಸರ್ವೆರಡಲ ದೀತನ ಕಂಚಿನ ಏರುವೆ ದೀತನ ಕಂಚಿನ ಏರುವೆ ದೀತನ ಕಂಚಿನ ಏರುವೆ. ಅಪಗಂಡ ಮದ್ಮೆ ಮದ್ಮಲೇನು ಲಕ್ಕವ ಮದ್ಮೆ ಮದ್ಮಲೇನು ಲಕ್ಕವ ಮದ್ಮೆ ಮದ್ಮಲೇನು ಲಕ್ಕವ. ಅಂಚ ಅದು ಕಾಪುದ ಪೊನ್ನದ ಪೊನ್ನನ ಪಾಲ್ದ ಗುರ್ಕಾರ್ ಮೇನು ಕಾಪು ಪಿಲ್ಚಂಡಿ ದೇವಸ್ಥಾನದ ಪರವಾದ ಅಲ್ತ ಗುಳಿಗನ ಪಾತ್ರೆ ಸುಂದರ್ ಪಾತ್ರೆ ಮೇರು ಇನಿ ನಿರ್ವಹಿಸ್ಯಾರು. ಅಂಚನೆ ಮುಲ್ತ ಆಣನಿಲ್ಲದ ಪಡುಬಿದ್ದ ಆಣನಿಲ್ಲದ ಗುರ್ಕಾರ್ ಮೇನು ಮುಲ್ತ ಮುಗ್ಗೇರ್ಕಳ ದೇವಸ್ಥಾನದ ಗುರ್ಕಾರ್ ರಾಯನ್ನ ವಿಠಲ್ ಪಿ ಪಡುಬಿದ್ರಿ ಮೇರು ವಹಿಸೊಂದುತ್ತೇರು. ಅಂಚನೆ ಕುಡಂಜಿ ಆಣನಿಲ್ಲಿ ಪಡುಬಿದ್ದ ಗೋವಿಂದ ಪನ್ಪಿನ ಆಣನಿಲ್ಲದ ಗುರ್ಕಾರ್ ಮೇನು ಸುರೇಂದ್ರ ಪಡುಬಿದ್ರಿ ಮೇರು ವಹಿಸೊಂದುತ್ತೇರು. ಅಂಚ ಅದು ಪೂರ ಪೂರ ಹಿರಿಯರ್ನ ಕುಟುಂಬ ಸಂಸಾರ ಒಗ್ಗಟ್ಟಾದ ಆ ಪೊಣ್ಣನು ಮುಲ್ತ ಪೊಣ್ಣನು ಪಡುಬಿದ್ದ ಗೋವಿಂದ ಪನ್ಪಿನ ಆಣಗ್ ದಾರೆ ಮೈತು ಕೊರ್ಲೆ ಕಾಂಡು. ಅಂಚನೆ ವಾಸು ಪನ್ಪಿನ ಆಣಗ್ ಸುಜಾತ ಪನ್ಪಿನ ಪೊಣ್ಣನು ದಾರೆ ಮೈತು ಕೊರ್ಲೆ ಕಾಂಡು. ಆವಡು ಗುರು ಹಿರಿಯರ್ನ ಆಶೀರ್ವಾದೋಡು ಇನಿ ವಾಸು ಅಂಚನೆ ಸುಜಾತ ಗೋವಿಂದ ಬೊಕ ವನಿತಾ ಪಣ್ಪಣಂಚಿತನ ನಿಗಲ್ನ ಮದ್ಮೇನೆ ನಿಕಲು ಮಲ್ಪಾಯಿ ಲೆಕ್ಕಾಂಡು ಪೊರ್ಲುಡು ನಿಕಲಿಗೆ ಅಗೇಲು ಮಿಟ್ಟದಿನ ಉಲಾಯಿಲೆತ್ತದು ಪಾಡಿ ಲೆಕ್ಕಾಂಡು ನನ್ನ ಗುರು ಹಿರಿಯರ್ ನಕಲ್ ನೊಟ್ಟುಕು ನಿಕಲು ಸೇರೊಂದು ನಿಕಲ್ನ ಕುಂಜೊಡುದ ಆ ಒಂಜಿ ಗುಂಪುದ ಒಟ್ಟುಗು ನಿಕಲು ಸೇರೊಂದು ಪೊರ್ಲುಡು ನಿಕಲ್ನ ಕಿರಿಯರೇನು ಹಿರಿಯರೇನು ಜೀವಂತ ಉಪ್ಪುನ ಮಾತೆರೆನ್ಲ ಪೊರ್ಲುಡು ದಾಲ ಒಂತರತ ದೋಷ ಬರಂದ ಲೆಕ್ಕ ಕಾತರಕ್ಷಣೆ ಮಲ್ಪೊಡು. ನನದುಂಬುಗು ನಿಕಲೆ ನಿಕಲೆರ್ದತ್ರ ಒವ್ವಾಂಡ್ಲ ಒಂಜಿ ಸಮಸ್ಯೆ ಉಂಡು ಪಣದು ಒಲ್ಪಲ ತೋಜಿದ್ ಬರ್ರೆ ಬಲ್ಲಿ. ಆತ ಮಾತ್ರ ಅತ್ತು ನಿಕಲೆನ್ನನ ಈ ಮೂರ್ತಿರ್ದು ಸಪ್ ಪ್ರತ್ಯೇಕವಾದ ನಿಕಲೆನ್ ಉಲಾಯಿಲೆತ್ತದಾತಂಡು ನನ ನಿಕಲೆನ್ ಲಕ್ಕಾದು ನೀರು ಜ ಪರಪ್ಪನ ನೀರಿಗೆ ಬುಡುಪಿನೇಕ ಬೋಡಾದು ನಿಕಲೆನ್ ಲಕ್ಕಾದು ವಿಸರ್ಜನೆ ಮಲ್ಪರೆ ಉಲ್ಲ. ಅಂಚಾದ್ ಬೋಡಾದು ಎಂಕಲೆಡ ದಾದಾಂಡ್ಲ ಹೆಚ್ಚು ಕಡೆ ಮಾತ್ರ ಮಂಡ ಮಾಪ್ ಮಲ್ತದು ರಕ್ಷಣೆ ಮಲ್ಪ ದಪ್ಪು ದಾರಣ ಕೊರ್ದು ರಕ್ಷಣೆ ಮಲ್ಪೊಡು. ಅಪಗಾಂಡ ಕೂಡಿ ಕೂಟಡು ಬಾರ್ಕೂರು ಮಂಗಳೂರು ಪತ್ತು ಸರ್ವೆರಡಲ ಪೊದ್ದೆ ಇಷ್ಟೆರಡ ಬಂಧು ಮಿತ್ರರೆಡ ಮಾತೆರಡಲ ಮದ್ಮಯ ಮದ್ಮಲನ್ ಲಕ್ಕಾವ ಎಂಕುಲು ಮದ್ಮಯ ಮದ್ಮಲನ್ ಲಕ್ಕಾವ ಮದ್ಮಯ ಮದ್ಮಲನ್ ಲಕ್ಕಾವ.